ಫೈನಲಿ ತನಿಷ್ನ ಕಂಪ್ಲೀಟ್ ವೇಟ್ ಡ್ಯಾಡ ಒಂದೊಂದು ಕಂಪ್ಲೀಟ್ ಮನ್ಪೇರ್ಗೆ ಓ ಮೈ ಗಾಡ್ ಸ್ಟೇ ಓವರ್ ದೇರ್ ವೇಟ್ ಡಿಯರ್ ಕೇರ್ಫುಲ್ ಆಂಡ್ ಫಿನಿಶ್ ಒಂದು ಕಂಪ್ಲೀಟ್ ಮಂತಂಡ ಇಡೇ ಮುಟ ಬತ್ತಂಡ ಆಂಡ್ ಅಮ್ಮ ഞാൻ എന്ത് ചപ്പുപ്പാ zigzag. Dada, help Wait, me. Baba, I can't jump from here, no? ಅಲ್ಪಲ್ಲ ಇದೆ ಇರೇನು ಅಲ್ಪ ಅಂಟಲ್ಲಿ ಜಂಪ್ ಮಾಡ್ಬೋದು ಬಲೆ ಈಗ ಬರ್ತನ್ ಪಡ್ಡ ಇಷ್ಟ ಆತ ಸ್ಪೈಡರ್ ಎಂಕಲ್ನ ಸ್ಪೈಡರ್ ಬರ್ತೊಂದುಂಡು ಸ್ಪೈಡರ್ ನೆಟ್ ಸ್ಪೈಡರ್ ಮ್ಯಾನ್ ಅರ್ಧ ಪೋದು ಬರ್ತಿ ನಾನು ಒಂಚೂರು ಬರ್ತಾ ಇವಾಗ ಸ್ಪೈಡರ್ ಮ್ಯಾನ್ ಪೋದು ಕುಂಬಾರುನ ಮ್ಯಾನ್ ಅದು ಪುಡು ಚಲಿಟ್ಟು ತುಕ ಈ ರೀತಿ ಬತ್ತಾರತ್ತೆ ಇಂಚು ಜಪ್ಪಲೆ ತುಕ ಇಂಚು ಜಪ್ಪರ ಬಂದು ಕಟ್ತದೆ ದಾಲಾಬ್ಜಿ ಸೈಡ್ ಬಲ್ಲ ಮರತ ಓಕೆ ಆಕ್ಟಿವಿಟಿ ಏರಿಯಾನು ವಿಸಿಟ್ ಮಲ್ತದಾಂಡು ಅಲ್ಪ ಇತ್ತಿನ ಪೂರ ಆಕ್ಟಿವಿಟಿನ್ಲ ಎನ್ನ ಹಸ್ಬೆಂಡ್ ಅಂತೂ ಟ್ರೈ ಮಲ್ತೆ ನಿಕುಲ್ ಮಾತೆಲ್ಲ ತೂಯರು ತನೀಶ್ ಮಾತ್ರ ಒಂಚೂರು ಪೋಡಿ ಏತು ಪಂಡಲ ಎಲ್ಲಿ ಆತೆ ಆ್ಯಂಡ್ ನಿಕುಲ್ ಇತ್ತೆ ದಾದ ತೂ ಒಂದುಲ್ಲರ್ ಪಂಡ ಎಂಕಲ್ನ ರೂಮ್ದು ಫ್ರಂಟ್ ವ್ಯೂನು ಎಂಕುಲು ಫ್ರೆಂಡ್ ಡೋರ್ನು ಓಪನ್ ಮಂತಿ ಕೂಡಲೇ ಇಂಚಿನ ಒಂಜಿ ಬ್ಯೂಟಿಫುಲ್ ಆಯ್ನ ವ್ಯೂ ತೂಯರ ತಿಕ್ಕೊಂಡು ಏತ್ ಶೋ ಕತೆ ಏತು ಕೂಲಾದುಂಡು ಏತು ಕಾಮ್ ಉಂಡು ಬೊಕ್ಕ ಫುಲ್ ಸುತ್ತ ಗ್ರೀನ್ ಈ ಗ್ರೀನ್ ನಡುಟು ಎಂಕುಲು ಉಲ್ಲ ಬೊಕ್ಕ ಮಾತು ರೂಮ್ದ ಎದುರಿಲ್ಲ ಇಂಚಿನ 2 ಚೇರ್ಲ ಒಂಜಿ ಟೇಬಲ್ ಅದು ಇದು ಬೇರೆ ಸೊ ದ್ಯಾಟ್ ನಮಗೆ ಉಲಾಯ್ ಕುಲ್ದುದಾಲ ಬೋರ್ ಅಂಡ ಪಿದಾಯ್ ಬತ್ತದು ಚೇರ್ಡು ಆರಾಮದು ಕುಲ್ದು ಪಾತಿರೊಂದು ಟೈಮ್ ಪಾಸ್ ಮನ್ಪೊಲಿ ಆ್ಯಂಡ್ ರೋದ ಬರಿಟ್ ಒಂಜಿ ಫ್ರೇಮ್ಲ ದೀತಿರ್ತುಲೆ ಏತು ಬ್ಯೂಟಿಫುಲ್ ಅದು ಉಂಡತೆ ಆ್ಯಂಡ್ ಅಲ್ಪಲ ದೀತಿರ್ತುಲೆ 2 ಚೇರ್ ಬೊಕ್ಕ ಟೇಬಲ್ ಓಕೆ ಇತ್ತೆ ನಮ್ಮ ಸೀದಾ ಬ್ರೇಕ್ಫಾಸ್ಟ್ ಮನ್ಪರೆಗೆ ಒಂದು ಬೈದ ಮೂಲಿತ್ತೆ ದಾದಾಪುರ ಇತ್ತನ್ ತೂಕನೆ ಫಸ್ಟ್ ಹಾಕಲು ಫ್ರೂಟ್ಸ್ ಕಟ್ ಮಲ್ ತೀದಿತ್ತೆರು ವಾಟರ್ ಮೆಲನ್ ಬೊಕ್ಕ ಬ್ರೆಡ್ ತೀದಿತ್ತೆರು ಬಟರ್ ಬೊಕ್ಕ ಐತೊಟ್ಟುಗು ಜಾಮ್ಲ ಇತ್ತಂಡು ಅವತ್ತೇ ಇಂಗ್ಲೀಷ್ ಬ್ರೇಕ್ಫಾಸ್ಟ್ ಆನ ಮೂಲು ಇಂಡಿಯನ್ ಬ್ರೇಕ್ಫಾಸ್ಟ್ ದಾದ ಉಂಡು ತೂಕ ಮೂಲು ಪೂರಿ ಇತ್ತಡು ಬೊಕ್ಕ ಆಲೂ ಬಾಜಿ ಇತ್ತಡು ಒಂದು ಮಾತ್ರ ಫಸ್ಟ್ ಕ್ಲಾಸ್ ಆದಿತ್ತಂಡು ಬೊಕ್ಕ ಪ್ಲೇನ್ ದೋಸೆ ಇತ್ತಡು ಬೊಕ್ಕ ಒಂಜಿ ಚೂರು ಚಟ್ನಿ ಇತ್ತು ನಾತೆ ಬೇತಿದಾಲ ಇತ್ತು ಜಿ ಬಟ್ ಇಟ್ ವಾಸ್ ಆಲ್ ವೆರಿ ಟೇಸ್ಟಿ ಬ್ರೇಕ್ಫಾಸ್ಟ್ ತೊಟ್ಟಿಗೆ ಒಂದೆಲ್ಲ ಆಯ್ತು ಟೀ ಆರ್ ಕಾಫಿ ಬೊಕ್ಕ ಆಯ್ತೊಟ್ಟಿಗೆ ಜ್ಯೂಸ್ ಇತ್ತನು ಓ ಜ್ಯೂಸ್ ಕೊತ್ತನೆ ಲೈಮ್ ಜ್ಯೂಸ್ ಓಕೆ ಎಂಕಲ್ನ ಐತೆ ಬ್ರೇಕ್ಫಾಸ್ಟ್ ಪೂರ ಆಂಡಾವೆ ಇತ್ತೆ ಯಾನಿಕಲೆಗ್ ಅಲ್ಪಡ್ದು ಒಂದೊಂದು ಪಿರ ವ್ಯೂನು ತುಚ್ಪಾವುದಿಲ್ಲ ಅಲ್ಪಡ್ದು ಎನ್ನ ಕಣ್ಣಿಗೆ ಎಂಚ ತೋಜುನು ಅವೆನ್ನಿಕಲೆಗ್ಲ ತುಚ್ಪಾವುಡತೆ ಆ್ಯಂಡ್ ಅಲ್ಪ ನಿಕಲೆಗ್ ಒಂಚೂರು ಬ್ಲೂ ತೋಜುನತೆ ಆ್ಯಕ್ಚುಲಿ ಹೌದಾದ ಪಂಡ ಸ್ವಿಮ್ಮಿಂಗ್ ಪೂಲ್ ಯಾನೆ ಕಟ್ ಪಂಡೆ ನಿಕಲೆಗ್ ಅಂಚಿ ಸೈಡ್ ನಾನೊಂಜಿ ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಅವೆನ್ ತುಚ್ಪಾವೆ ಅಂದ್ ಆತೇನ ತುಚ್ಪಾವನು ಅಂದ್ ಎನ್ನೊಚ್ಚಿ ಡೆಫಿನೆಟ್ಲಿ ಅಡಿಗೆ ಕೊನಪೆ ಯಾನಿತ್ತೆ ಎನ್ನದೆ ತನೇಶನ್ಲ ಬೊಕ್ಕ ಅರೆನ್ಲ ಸ್ವಿಮ್ಮಿಂಗ್ ಪೂಲ್ ದಡೆಲೆತ್ತ ಪೋದು ನೀರುಡು ಗೊಬ್ಬಾಕ ಒಂಚೂರು ಅಂತ ಎಂಕ ಒಂದು ಎಂಕ್ ಸ್ವಿಮ್ಮಿಂಗ್ ಗೊತ್ತುಲ್ಲ ಇಜ್ಜಿ ಬೊಕ್ಕ ಮುಲ್ತ ಕೋಲ್ಡ್ ವೆದರ್ಗೆ ಎಂಕ್ ನೀರು ಜಪ್ಪರಿಲ್ಲ ಇಜ್ಜಿ ಬಟ್ ಅಕಲೇನ ಇಂಚಾಂಡಲ ಮಸ್ಕ ಹಾಕೋದು ಅಂತ ಜಪ್ಪಾಗ ಅಂದುಲೆ ತನಿಷ್ ಇಸ್ ಆಕ್ಚುಲಿ ಎಕ್ಸೈಟೆಡ್ ಟು ಸ್ವಿಮ್ ಸೊ ಅಂಚಿಲ ಪೋಯ್ ಬೊಕ್ಕ ಅವೇ
ಫೈನಲಿ ಸ್ವಿಮ್ಮಿಂಗ್ ಪೂಲ್ ದ ಡೇ ಬರ್ತದೆ ಬುಡಿಯ ಆಕ್ಚುಲಿ తనీష్ కోడే రాత్రి దించి పనందులే అమ్మ ఇంకో స్విమ్మింగ్ పూల్ దంచి పోయి ఇంక నీరు గొబ్బరే ఉన్నందు బట్ ఆయన ఎంచన కాండే ముట్ట వెయిట్ ಬಂದದು ಇತ್ತೆ ಸ್ವಿಮ್ಮಿಂಗ್ ಪೂಲಿಗೆ ಬತ್ತದಾಂಡು ಸೊ ನೀರು ತುಳೆ ಏತು ಶೋಕುಂಡು ಏತು ಫ್ರೆಶ್ ಆದುಂಡು ಆಕ್ಚುಲಿ ನೀರ್ದ ಕಲರೇ ಉಂಡು ಬಟ್ ಆಯ್ತಾ ತಿರ್ತುಡು ಬ್ಲೂ ಕಲರ್ ಟೈಲ್ಸ್ ಪಾಡ್ದೆ ಇರುತ್ತೆ ಅದಕ್ಕೋಸ್ಕರ ನೀರ್ಲ ಬ್ಲೂ ತೋಜೊಂದುಂಡು ಶೋ ಕಾಪುಂಡು ತೂವರೆ ಆಯ್ನೊಂದು ಕಿಡ್ ಸೆಕ್ಷನ್ ಈತ ಜಾಗ ಕಿಡ್ ಸೆಕ್ಷನ್ ಬೊಕ್ಕ ಅಂಚಿಡ್ದು ಪೂರ ಮಲ್ಲ ಕಲಿಗೆ ಗೊಬ್ಬರೆ ಸೊ ವ್ಯೂಲ ತುಲೆ ಮಸ್ತ್ ಶೋಕುಂಡು ಸ್ವಿಮ್ಮಿಂಗ್ ಪೂಲ್ದ ಸುತ್ತಲ ಗ್ರೀನರಿನೇ ಉಂಡು ಸೊ ಇತ್ತೆ ತನಿಷನ್ಲ ಮೆರೆನ್ಲ ನೀರು ಗೊಬ್ಬರೆ ಬುಡ್ಕ ಖಾಲಿ 20 minutes ಮಾತ್ರ ಟೈಮ್ ಉಪ್ಪುನು ದಾಯಪಂಡ ಎಂಕಲಿಗೆ ರೂಮ್ ಚೆಕ್ಔಟ್ ಮನ್ಪರೆಂಡು ಸೊ ಬೇಗ ಗೊಬ್ಬುದು ಬೇಗ ಮೀದು ರೆಡಿ ಆವುಡು ಅಪುರ ಬರ್ಚಿ ಕೋಲ್ಡ್ ವಾಟರ್ ನಿಕಲೆ ಒಂಜಿ ಗೀಸರ್ ಫಿಕ್ಸ್ ಮನ್ಪು ಗೈಕ್ ಬೆಚ್ಚಾಪುಡು ಅಂಚಿ ಪೋಚಿ ವಾರ್ಮ್ ಇರ್ಕೊಳ್ಳಿ ಇರ್ ಜಪ್ಪು ಜರ ಚಳಿ ಆತು ಕೋಲ್ಡ್ ಉಂಡ ಬಾಲೆ ನೀರು ಬಾಲೆ ಗೊಬ್ಬೆ ಏತು ಶೋಕು ಆರಾಮ್ಸೆ ಫಸ್ಟ್ ಸ್ವಿಮ್ ಅನ್ಕೋ ಅಯ್ಯ ಆತು ಪೋದು ಯಾನ್ ಸ್ವಿಮ್ ಅಲ್ತೆ ಪನೊಂದುಲ್ಲೆ ಕಾರ್ ಹೋಪಿನಿ ಸ್ವಿಮ್ಮಿಂಗ್ ಮಾಡ್ತೇನೆ ಅವು ಪೂರ ಬರ್ಚಿ ಓಕೆ ಎನಫ್ ഞാൻ ಫಸ್ಟ್ ಸಿಂಪಲ್ ಆಗಿ ಮಾಡ್ತೇವೆ ಮುರ್ಕಿ ಆತ ಮುರ್ಕುದು ಕೈ ಹಾಕ ಫಸ್ಟ್ ಸ್ಕೇರಿ ಕ್ಯಾಟ್ ಮುರ್ಕು ಯಾವ ಬಾಬಾ ಜಪ್ಪುಲ ಡಿಯರ್ ಯಪ್ಪ ಬೀತೆ ಫುಲ್ ದಿನ ಬಾರಿ ಈರು ಚೌಲಿನೇ ಮುಟ್ಟು ಜರ್ ಲೈಫ್ ಉಡುಬ ಕೆಂಚ ಸಿಟ್ಟಿಂಗ್ ಇನ್ ಫ್ರಿಡ್ಜ್ yes get down dear get up ora pondu cold pura pondu arna cold pura baltundu tuga banne konja geyser fix manpuga oh my god I'm seen one more time. do or die ಅಂತ ನಿಂತೆ ನಾ ಯಾ ಮಂತೆ ತಂಜ ಮಂತೆ ಓಕೆ ಇದು ರೂಮ್ ಚೆಕ್ಔಟ್ ಮಾಡ್ತದ 11 o'clock ರೂಮ್ ಚೆಕ್ಔಟ್ ಮತ್ತು ನಾನೆಲ್ಲ ಒಂಚೂರು 10 minutes ಉಂಡು 5 ಚೆಕ್ಔಟ್ ಮಾಡ್ತದ ಬೇಗ ಮೀದು ಪಿದರ್ದಾತಂಡು ಸೊ ಮ್ಯಾನೇಜರ್ ಪಾತಿರ್ರೆ ಓಕೆ ಅನ್ಪ ಅಂತೀರು ಸೊ ಇತ್ತೆ ಪೋದಾರಡ ಪಾತಿರ್ಗ ಓಕೆ ಬಲೆ ಹಲೋ ಸರ್ ಹೇಳಿ ನಿಮ್ಮ ರೆಸಾರ್ಟ್ ಹೆಸರು ಹೇಳಿ ಫಸ್ಟ್. ನಮ್ಮ ರೆಸಾರ್ಟ್ ಹೆಸರು ದಿ ಸ್ಪೆಕ್ಟ್ರಮ್ ರೆಸಾರ್ಟ್ಸ್ ಅಂತ. ಹಾಂ, ಚಿಕ್ಕಮಗಳೂರಿಂದ ಇಲ್ಲಿಗೆ 10 kilometers ಆಗುತ್ತೆ. ಓಕೆ. ದಾಸರಹಳ್ಳಿ ಅಂತ. ಹಾಂ. ಮುಳ್ಳಯ್ಯನಗಿರಿ ಹೋಗುವಾಗ ನಮಗೆ ಕೈಮರ ಸಿಗುತ್ತೆ. ಓಕೆ. ಅಲ್ಲಿಂದ 2 kilometers ನಮ್ಮ ರೆಸಾರ್ಟ್ಸ್ ಇದೆ. ಇಲ್ಲಿ ಏನೆಲ್ಲ ಫೆಸಿಲಿಟೀಸ್ ಇದೆ? ನಮ್ಮಲ್ಲಿ ಬಂದು ದೊಡ್ಡ ಸ್ವಿಮ್ಮಿಂಗ್ ಪೂಲ್ ಇದೆ. ಓಕೆ. ಬಂದು 5 feet ಇರುತ್ತೆ. ಮತ್ತೆ ಅಡ್ವೆಂಚರ್ ಸ್ಪೋರ್ಟ್ಸ್ ಇದೆ. ಅಡ್ವೆಂಚರ್ಸ್ ನಾನು ತೋರಿಸಿದ್ದೀನಿ ಅವಾಗಲೇ. ಇಂಡೋರ್ ಗೇಮ್ಸ್ ಮತ್ತೆ ಇನ್ನೊಂದು ಸ್ಮಾಲ್ ಸ್ವಿಮ್ಮಿಂಗ್ ಪೂಲ್ ಇದೆ. ಓಕೆ. ಮತ್ತೆ 14 rooms ಪ್ರಾಪರ್ಟಿ ಇದೆ. ಎಲ್ಲ ಟ್ರಿಪಲ್ ಆಕ್ಯುಪೆನ್ಸಿ ರೂಮ್ಸ್. ಓಕೆ. ಮತ್ತೆ ಬಂದು ರೆಸ್ಟೋರೆಂಟ್ಸ್ ನಿಮಗೆ ಕಾಮನ್ ಆಗಿರುತ್ತೆ. ಬಫೆಟ್ಸ್ ಇರುತ್ತೆ. ಲಂಚ್, ಡಿನ್ನರ್, ಬ್ರೇಕ್ಫಾಸ್ಟ್, ಕಾಫಿ, ಟೀ, ಸ್ನ್ಯಾಕ್ಸ್. ಇಂಡಿವಿಜುವಲ್ ಕ್ಯಾಂಪ್ ಫೈರ್ಸ್ ಕೊಡ್ತೀವಿ ನಾವು. ಓಕೆ. ಮತ್ತೆ ನಿಮಗೆ ಏನಾದ್ರು ಎಕ್ಸ್ಟ್ರಾಸ್ ಏನಾದರೂ ಬೇಕಾದ್ರೆ ಎಕ್ಸ್ಟ್ರಾ ಚಾರ್ಜ್ ಮಾಡ್ತೀವಿ. ಅದು ಬಿಟ್ಟರೆ ನಮಗೆ ಮುಳ್ಳಯ್ಯನಗಿರಿ ಇಲ್ಲಿಂದ 18 kilometers ಫಾರ್ವೇ ಆಗುತ್ತೆ. ಓಕೆ. ಈವ್ನಿಂಗ್ ಸನ್ಸೆಟ್ ತುಂಬ ಸಿಟಿ ಕೂಡ ಹತ್ರನೇ ಇದೆ, ಬೇಕು ಅಂದ್ರೆ ಎಮರ್ಜೆನ್ಸಿ. ಇಲ್ಲಿಂದ ಸಿಟಿಗೆ ಒಂದು 10 kilometers ಓಕೆ. ಕನ್ವೀನಿಯಂಟ್ ಆಗಿದೆ ನಿಮಗೆ. ರೋಡಿಂದ ಮೇನ್ ರೋಡಿಂದ 1/2 kilometer ಒಳಗಡೆ ಇದೆ ಅಷ್ಟೇ. ಕಾಫಿ ಎಸ್ಟೇಟ್ ಒಳಗಡೆ ಫುಲ್ ಗ್ರೀನರಿ ಆಗಿದೆ ರೆಸಾರ್ಟ್ಸ್. ಮತ್ತೆ ಇನ್ನು ಕಾಸ್ಟ್ ಒಂದು ಹೇಳ್ಬಿಡಿ. ಬಂದು ನಿಮಗೆ 7,000 ಇಂದ ಸ್ಟಾರ್ಟ್ ಆಗುತ್ತೆ. 7,000 ಮತ್ತೆ 6,000 ಒನ್ ಡೇ ಪರ್ ಡೇಗೆ ಅಲ್ಲ? ಎಷ್ಟು ಜನಕ್ಕೆ ಅದು 7,000? 2 occupancy. ಮತ್ತೆ ಎಕ್ಸ್ಟ್ರಾ ಪರ್ಸನ್ಗೆ 2,000 rupees ಎಕ್ಸ್ಟ್ರಾ ಚಾರ್ಜ್ ಮಾಡ್ತೀವಿ. ಕಿಡ್ಸ್ ಬಂದು ಅಬೌವ್ 6 ಮತ್ತೆ ಬಿಲೋ 12ಗೆ 1,000 rupees ಚಾರ್ಜ್ ಮಾಡ್ತೀವಿ. ಓಕೆ, ಅಫೋರ್ಡೆಬಲ್ ಇದೆ ಪ್ರೈಸ್. ಥ್ಯಾಂಕ್ ಯು ಸರ್. ನಿಮ್ಮದು ಅಡ್ರೆಸ್ಸು ಅದೆಲ್ಲ ಕೊಡಿ, ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸಲ್ಲಿ ಹಾಕ್ತೀನಿ. ಥ್ಯಾಂಕ್ ಯು.
ಒಂದು ನಿಮ್ದು ಇನ್ನೊಂದು ಇದೆಯಲ್ಲ ರೆಸಾರ್ಟ್, ಅದ್ರ ಬಗ್ಗೆ ರಿಸಾರ್ಟ್ಸ್ ಹೆಸರು ದಿ ಬ್ಲಾಸಮ್ ರಿಸಾರ್ಟ್ಸ್ ಅಂತ. ಅದು ಬಂದು ವಿಲ್ಲಾ ಟೈಪ್ಸ್ ರೂಮ್ಸ್. ಒಂದು ವಿಲ್ಲಾದಲ್ಲಿ 2 ರೂಮ್ಸ್ ಇದೆ, ಒಂದು ಗಾರ್ಡನ್ ವ್ಯೂ ಮತ್ತೆ ಒಂದು ಸೂಟ್ ರೂಮ್ ಅಂತ. ಮತ್ತೆ ಇನ್ನೊಂದು ಬಂದು ನಮಗೆ ಹಿಲ್ ವ್ಯೂ ಅಂತ ಒಂದಿದೆ, ಮತ್ತೆ ಇನ್ನೊಂದು ವುಡನ್ ಕಾಟೇಜ್ ಅಂತ ಇದೆ. ವುಡನ್ ಕಾಟೇಜ್ ಬಂದು 10,000 rupees ಪರ್ ಕಪಲ್ ಆಗುತ್ತೆ. ಹಿಲ್ ವ್ಯೂ ಬಂದು ನಿಮಗೆ 6,000 ಪರ್ ಕಪಲ್. ಮತ್ತೆ ಗಾರ್ಡನ್ ವ್ಯೂ ಬಂದು 7,000 ಕಪಲ್. ಮತ್ತೆ ಸ್ವೀಟ್ ರೂಮ್ ಬಂದು 8,000 ಕಪಲ್ ಆಗುತ್ತೆ. ಇನ್ಕ್ಲೂಡಿಂಗ್ ಪ್ಯಾಕೇಜ್ ನಿಮಗೆ ಲಂಚ್, ಡಿನ್ನರ್, ಬ್ರೇಕ್ಫಾಸ್ಟ್, ಈವ್ನಿಂಗ್ ಕಾಫಿ, ಟೀ, ಸ್ನ್ಯಾಕ್ಸ್. ಇಲ್ಲಿ ಲಂಚ್ ಇದೆಯಾ? ಲಂಚ್ ಕೂಡ ಇದೆ. ಎಲ್ಲ ಇನ್ಕ್ಲೂಡಿಂಗ್ ಪ್ಯಾಕೇಜ್ ಅಲ್ಲಿ ಇರುತ್ತೆ. ಅಲ್ಲೂ ಸಹ ದೊಡ್ಡ ಸ್ವಿಮ್ಮಿಂಗ್ ಪೂಲ್ ಇದೆ, ಅಡ್ವೆಂಚರ್ ಸ್ಪೋರ್ಟ್ಸ್ ಇದೆ, ಮತ್ತೆ ಫೌಂಟನ್ಸ್ ಇದೆ, ಕಾನ್ಫರೆನ್ಸ್ ಹಾಲ್ ಇದೆ, ಒಳ್ಳೆ ಅಟ್ಮಾಸ್ಫಿಯರ್ ಮತ್ತೆ ಒಳ್ಳೆ ವ್ಯೂ ಇದೆ. ಹಿಲ್ ವ್ಯೂ ನಿಮಗೆ. ಅದು ಎಲ್ಲಿ ಇರೋದು? ಇಲ್ಲಿಂದ ಹೊಸಪೇಟೆ ಅಂತ ನಮ್ಮ ತರೀಕೆರೆ ರೋಡಲ್ಲಿ ಸಿಗುತ್ತೆ. ರೋಡ್ ಸೈಡಲ್ಲಿ ನಿಮಗೆ. ಒಂದ್ಸಲ ಹೆಸರು ಹೇಳ್ಬೇಡಿ ಸರ್. ಅದು ಬ್ಲಾಸಮ್ ರಿಸಾರ್ಟ್. ಓಕೆ ಥ್ಯಾಂಕ್ ಯು ಸರ್. ದೇವಸ್ಥಾನಕ್ಕೆ ಹೋಗಲ್ಲ, ದೇವಿರಮ್ಮ ದೇವಸ್ಥಾನ ಅಂತ ಅಲ್ಪ ಮಾತೆಲ್ಲ ಪಂಡೇಳ ಬೋಲೆನು ಸೊಂಚ ಐತೆ. ಫಸ್ಟ್ ದೇವಿರಮ್ಮ ದೇವಸ್ಥಾನಕ್ಕೆ ಹೋಗೋದು. ಮೈಸೂರದ ಮಹಾರಾಜರು ಕೂಡ ಆ ದೇವಸ್ಥಾನಕ್ಕೆ ಬರ್ತೇನೆ. ವರ್ಷಗೊರ ಓಪನ್ ಆಪನ್ ಪಂಡಿಗೆ ವರ್ಷಗೊರ ಮಾತ್ರ ಓಪನ್ ಆಪನ್ ಅವಾಗ ಫುಲ್ ರಶ್ ಮಾತೆಲ್ಲ ಬರ್ತದೆ. ಕ್ಯೂಟ್ ಲೈನ್ ಹಿಡ್ಕೊಳಬಹುದು. ಗುಡ್ಡೆದ ಮಿತ್ತು ನಡತೊಂಡ್ಬೋದು ತೂಪೇರು ಅದೇ ಡಿಯರ್ ಗಾಡಿ ಪೋಪು ಜೊತೆ ಅಪ್ಪಾಗ ಪೋಪುಜಿ ನಡತೊಂಡ್ಬೋದು ತೂಪೇರು ಸಾದೇಜಿ ಗುಡ್ಡೆ ಡಿಡಿ ನಡತೊಂಡ್ಬೋದು ಆ ದೇವಸ್ಥಾನ ತೂಪೇರು. ಅವ ಅಂಚಡಿತಿ ಓಪನ್ ಪೂಜಿ ದೇವಸ್ಥಾನ ಇತ್ತದ ಓಪನ್ ಇದ್ದಿ ನಮಗೆ ತಿರ್ತಿತ್ತೆ ಅಲ್ಲಿ ಆಚುನು 3 ಗಂಟೆ. ಐ ಥಿಂಕ್ ಸೊ. ಎಸ್, ಶ್ರೀ ದೇವಿರಮ್ಮ ಸುಕ್ಷೇತ್ರ ಬಂಡಿಗ ಅವರೇ ಸಾಧ್ಯ. ಬಂಡಿಗನ ಮಿತ್ತಡ್ ಗುಡ್ಡೆದ ಮಿತ್ತಡು ಆ ದೇವಸ್ಥಾನ ವರ್ಷಾಡ್ ಬರೋ ಓಪನ್ ಅದು ದೀಪದ ಇದು ಬರ್ತೀನಿ ತಿರ್ತದ ಏಪಲ್ ಓಪನ್ ಅದೇ ದೇವರು ತೋರಿಸ್ತು ಮಿತ್ತಿದ ದೇವಸ್ಥಾನಕ್ಕೆ ವರ್ಷಾಡೋರ ಅದನ್ನು ಸ್ಟೋರಿ ಕೊಡು. ಮೈಸೂರಿನ ಮಹಾರಾಜರು ಲಾರಿಗೆ ಬರ್ಬೇಕು ಬಣ್ಣದ ಅದನ್ನೊಂದು ಸ್ಟೋರಿ ಕೊಡು. ನಮ್ಮ ಕಾಂಪಿಟಿಯವರ ಗುರುಜಿ ತುಕ ಆಟದ ಅದನ್ನೆಲ್ಲ ರಿಸರ್ಚ್ ಮಾಡ್ತೀನಿ ಕರೆಕ್ಟ್ ಬಂದರೆ ಆಟ ಬಂದಿದೆ ಬಿಟ್ಟಿದ್ದೆ ತುಪ್ಪೊಂದಿಲ್ಲ ತಿರ್ತದ ದೇವಸ್ಥಾನಕ್ಕೆ ಬಿತ್ತದ. ಓಕೆ, ಯಾನಿತ್ತೆ ನಿಕಲಿಗೆ ದೇವಿರಮ್ಮ ದೇವಸ್ಥಾನದ ಬಗ್ಗೆ ಒಂದು ಚೂರು ರಿಸರ್ಚ್ ಮಾಡ್ತಿದ್ದು ಐತ ಸ್ಟೋರಿನ ನಿಕಲಿಗೆ ಪನೊಂದುಲೆ ಪ್ಲೀಸ್ ಮಾತಿರ್ಲ ಕೆಬಿಕೊರ್ದು ಕೆನ್ಲೆ ಸ್ಟೋರಿ ಮಸ್ತ್ ಶೋಕುಂಡು. ಪೂರ ದೇವಸ್ಥಾನ ಇಡ್ಲ ಐತನೇ ಆಯ್ನ ಒಂಜಿ ಇತಿಹಾಸ ಉಂಡು. ಎಂಚನೆ ಇತಿಹಾಸ ಒಪ್ಪುನ ದೇವಸ್ಥಾನಲೆಡು ಉಂಡುಲ ಒಂದು ದೇವಸ್ಥಾನ ಓಲುಪುನ್ ಪನ್ಲೆ. ಒಂದು ದೇವಸ್ಥಾನ ಒಪ್ಪುನು ಚಿಕ್ಕಮಗಳೂರು ತಾಲೂಕು ಮಲ್ಲೇನಹಳ್ಳಿ ಕೈತಲ್ದ ಬಿಂಡಿಗ ಪನ್ಪುನ ಗ್ರಾಮಡು. ಯಾನಿಕಲಿಗೆ ದೇವಸ್ಥಾನ ಅಂತ ತೊಚ್ಪಾವೆ. ಬೆಟ್ಟದ ಮಿತ್ತುಪುನ ದೇವಸ್ಥಾನ ಅಂತ ತೊಚ್ಪಾರೆ ಆಪುಜಿ, ತೀರ್ಥದ ದೇವಸ್ಥಾನ ಅಂತ ತೊಚ್ಪಾವೆ, ಬೊಕ್ಕ ಉಲಾಯ್ಲ ತೊಚ್ಪಾರೆ ಆಪುಜಿ. ದಾಯಪಣ್ಣ ನೋ ವಿಡಿಯೋಗ್ರಫಿ ಫೋಟೋಶೂಟ್ ಅನ್ನು ಬರೀತಿರು ಅಂಚಾದು ಪಿದಾಯಿರದೆ ತೊಚ್ಪಾವೆ ನಿಕುಲ್ ಮಾತಿರ್ಲ ತೂಲೆ. ಓಕೆ, ಇತ 3000 ಅಡಿ ಎತ್ತರಡು ಉಪ್ಪುನ ಬೆಟ್ಟನೇ ದೇವಿರಮ್ಮ ಬೆಟ್ಟ. ಈ ದೇವಿನ ಬಿಂಡಿಗ ದೇವಿರಮ್ಮ ಅಂದಲ ಲೆಪ್ಪುವೇರು. ಬೊಕ್ಕ ದೇವಿರಮ್ಮ ಬೆಟ್ಟದ ಪ್ರವೇಶ ಉಪ್ಪುನು ನರಕ ಚತುರ್ದಶಿ ದಾನಿ ಮಾತ್ರ. ಆಕ್ಲಿನ ಇಷ್ಟಾರ್ಥ ಸಿದ್ಧಿಗೋಸ್ಕರ ಬೇತೆ ಬೇತೆ ಕಡೆಯಿದ್ದು ಜನಕುಲು ದೇವಿರಮ್ಮನ ದರ್ಶನನ ಪಡೆಯರೆ ಬರ್ಪೇರು. ಪೌರಾಣಿಕ ಹಿನ್ನೆಲೆದ ಪ್ರಕಾರ ದುರ್ಗಾದೇವಿ ಮಹಿಷಾಸುರ ಪಂಡ ಮೈಸೂರ್ದ ಅಸುರ ಆಯ್ನ ಮಹಿಷಾಸುರನ ಕೆರ್ಪೇರು. ಮಹಿಷಾಸುರನ ಕೆರಿ ಬೊಕ್ಕಲ ಚಾಮುಂಡೇಶ್ವರಿನ ಕೋಪ ಕಮ್ಮಿ ಆಪುನೆ ಇಜ್ಜಿನಿಕಲೆ ಪೂರಕಲೆಗ್ಲ ಗೊತ್ತುಪ್ಪುಂಡು. ಆರ್ನ ಕೋಪಗ್ ಭಕ್ತರು ತಿಕ್ಕರೆ ಬಲ್ಲಿ ಪಂಡದು ಚಂದ್ರ ದ್ರೋಣ ಪರ್ವತಗ್ ಬರ್ಪೇರು.
ಈ ಪರ್ವತಡು ರುದ್ರಮುನಿ, ಸೀತಯ್ಯ, ಮುಳ್ಳಯ್ಯ, ದತ್ತಾತ್ರೇಯ, ಗಾಳಲ್ಲಿ ಅಜ್ಜಯ್ಯ ಈ 5 ಜನ ತಪಸ್ವಿಲು ನೆಲೆಸಾದುಪ್ಪೇರು. ಅಕ್ಲೇಡ ದೇವಿ ಅರೆಗು ನೆಲೆ ಅವರು ಜಾಗ ಕೊರ್ಪರ ಅಂದು ಕೇನ್ವೇರು. ಅಕುಲು 5 ಜನಲ ಪುರುಷರು ಆಯ್ನ ಕಾರಣ ಅಕ್ಲೇಡ್ದು ಅಣತಿ ದೂರಡು ನೆಲೆಸರೆ ಅಂದು ಈ ಬೆಟ್ಟನು ತುಚ್ಪಾವೇರು. ಅಂಚನೆ ದೇವಿರಮ್ಮ ಆ ಬೆಟ್ಟಡು ಪೋದು ನೆಲೆಸಾವೇರು. ಆನೇರ್ದಿಂಚಿ ಈ ಬೆಟ್ಟ ದೇವಿರಮ್ಮ ಬೆಟ್ಟ ಅಂದೇ ಪುದರ್ ಪಡೆಯುಂಡು. ಬೊಕ್ಕ ಮುಲ್ತ ನನೊಂಜಿ ಪವಾಡ ಪನೊಡೆ. ಮುಲ್ತ ನನೊಂಜಿ ಪವಾಡ ದಾದ ಪಂಡ ದೀಪಾವಳಿ ದಾನಿ ಪಂಡ ರಡ್ಡನೇ ದಿನ ದೇವಾಲಯದ ಬಾಕಿಲು 5 ತಾತೆಗೆ ತೆರೆಯುಂಡು ಪಂಡ ಓಪನ್ ಆಪುಂಡು. ಒಂದೇನು ತುಯ್ಯರೆ ಮಸ್ತ್ ಜನ ಭಕ್ತಿರ್ ನಕುಲು ಬರ್ಪೇರು, ಒಲ್ತೊಲ್ ತುಡ್ದು ಬರ್ಪೇರು. ಬೊಕ್ಕ ಮುಲ್ ಜಾತ್ರೆಲ ಆಪುಂಡು. ಮುಲ್ಪದ ಜಾತ್ರೆಲ್ಲ ತೂವರೆ ಮಸ್ತ್ ಜನ ಭಕ್ತಿರ್ ನಕುಲು ಪಾಲ್ಗೊಳ್ಳುವೇರು. ಬೊಕ್ಕ ಮುಲ್ತ ಜಾತ್ರೆಡು ಪಾಲ್ಗೊಳ್ಳುಂಡ ಅಕಲ್ನ ಆಸೆಲ ನೆರವೇರುಂಡು ಅಂದಲ ಪನ್ಪೇರು. ಮಾತೆಲ್ಲ ಒಂದುವೇ ದೇವಿರಮ್ಮ ದೇವಸ್ಥಾನ ಪಿರಪನೊಂದುಲೆ ಒಂದು ತಿರ್ತುಡುಪ್ಪುನ ದೇವಸ್ಥಾನ ಅಲ್ಪ ಪಿರಾಡ್ದ ತೋಜುನ ಬೆಟ್ಟ ಉಂಡತೆ. ಆ ಬೆಟ್ಟ ನನೊಂಜಿ ದೇವಸ್ಥಾನ ಉಂಡು. ಬೆಟ್ಟದ ಮಿತ್ತಿತ್ತಿನ ದೇವಸ್ಥಾನನೇ ಅವು ಓಪನ್ ಆಪುನು ವರ್ಷಗುರ. ಮುಲ್ಪ ನಿಕುಲು ಏಪಲ ಬತ್ತದು ದೇವಿನ ದರ್ಶನನು ಪಡೆಯೋಲಿ. ಬಟ್ ಬೆಟ್ಟದ ಮಿತ್ತಿತ್ತಿನ ದೇವಸ್ಥಾನನು ಆಲ್ತ ದೇವಿಯನ್ನು ತೂವೋಡು ಪಂಡ ನಿಕುಲು ದೀಪಾವಳಿ ದಪಗನೆ ಬರೋಲಿ. ಮುಲ್ಪ ಪ್ರತಿ ವರ್ಷಲ ಜಾತ್ರೆ ಆಪುನು ಅಪಗ ಬತ್ತದ ದೇವಿಯನ್ನ ದರ್ಶನನು ಪಡೆಯೋಲಿ. ಬಟ್ ನಿತ್ತು ನಿಕುಲು ಗಾಡಿ ಪೂರ ಕೊನಾರೆ ಇಜ್ಜಿ ನಾಡ ತುಂಬೆ ಪೋದು ದೇವಿಯರನ್ನು ತೂದು ಬರಲಿ. ಓಕೆ, ದೇವಿರಮ್ಮ ದೇವಸ್ಥಾನನ ತೂಯ್ಬೊಕ್ಕ ನಮ್ಮ ಇಡೆಗ್ ಬತ್ತ ಒಂದು ಜಾಗ ಪಂಡ ಅಯನ್ ಕೆರೆ ಅಂದು ಲೇಕ್ ಒಂದು ಮಸ್ತ್ ಮಲ್ಲ ಲೇಕ್ ಒಂದು ಸೆಕೆಂಡ್ ಲಾರ್ಜೆಸ್ಟ್ ಲೇಕ್ ಅಂದಲ ಪನ್ಪೇರು. ಸೊ ಮಸ್ತ್ ಎಡ್ಡೆ ಇತ್ತು ಈ ಲೇಕ್ ಒಂದೆನ್ ತೂದು ಇಂಕುಲ್ ಬೊಕ್ಕ ಕೂಟ್ಲದಂಚಿ ಸಾದಿಪತ್ಯ ಕತ್ತಲೆದೊಲೈ ಪೋದು ರೀಚ್ ಆವಡು ಒಂದಿತ್ತು. ಸೊ ಒಂದೆನ್ ಪೂರ ತೂನಾಗ ಟೈಮ್ ಆದಿತ್ತು, ಮಧ್ಯಾಹ್ನ 1 ಗಂಟೆ ಆದಿತ್ತು. ಸೊ ಲಂಚ್ ಟೈಮ್ ಅಂಚಾದ ಇಂಕುಲ್ ಚಿಕ್ಕಮಗಳೂರು ಸಿಟಿಕ್ ಪೋದು ದೊಣ್ಣೆ ಬಿರಿಯಾನಿಗ್ ಪೋದು ಬಿರಿಯಾನಿಲ ಬೊಕ್ಕ ಕಬಾಬ್ಲ ತಿಂದು ಪಿರ ಇಂಕುಲು ಕುಡ್ಲದ ಸಾದಿನ್ ಪತ್ತಿಯ. ಓಕೆ, ನಮ್ಮನ ಜರ್ನಿ ಎಂಡ್ ಆವೊಂದುಂಡು ದಾಯಪಂಡ ನೆನ್ ಕುಪ್ಪಿರ ಕುಡ್ಲಗೆ ಪಿದಾರ್ದ ಇತ್ತೆ ಮೂಡುಗೆರಿ ಸಿಟಿ ಟುಲ್ಲ ಮೂಲ್ ಮೇರ್ ದಾಯಗ ಜತ್ತೇರು ಅಂತೆ ಚಿಪ್ಸ್ ದೆತ್ತೊಂಡೇರು ಬೇಕರಿಡ್ದು ಬೊಕ್ಕ ಅಲ್ಪ ಅನ್ನು ಕಾರಡ್ ಕುಲೋನ್ ತೂನಾಗ ಅಲ್ಪ ಒಂಜಿ ಅಂಗಡಿಡ್ ಮುಂಚಿ ಉಂಡತ್ತೆ ರೆಡ್ ಕಲರ್ದ ಉದ್ದ ಮುಂಚಿ ಅವು ಮಸ್ತ್ ಫ್ರೆಶ್ ತೋಜೊಂದಿತ್ತು. ಸೊ ಅಂಚ ಜತ್ತದು ಮುಂಚಿಲ ದೆತ್ತೊಂಡೆ ಏದ್ ದೆತ್ತೊಂಡೆ ತುಚ್ಪಬಲೆ ಸಚ್ ಅ ಬಿಗ್ ಕವರ್ ಇಂದು ಈ ತೆಟ್ಟು ಇಡೀ ಮುಂಚಿ ಉಂಡು ಒಂಜಿ ಕಾಶ್ಮೀರಿ ಚಿಲ್ಲಿ ಬೊಕ್ಕೊಂಜಿ ಉದ್ದದ ಮುಂಚಿ ಮುಲ್ತಕುಲ್ ಖಾರ ಗನ್ಪಾಡ್ ಬರುತ್ತೆ ಅವಳು ಒಂಚೂರು ಬೇತೊಂಡೆ ಫುಲ್ ಮುಂಚೆ ಖಾರ ಆಪುನ ಇಪ್ಪನೊಂದಿಲ್ಲ. ಸೊ ಅಡಿಗೆ ಆಂಡು ಚಿಕ್ಕಮಗ್ಳೂರ್ದ ಗೊತ್ತೇ ಆಯ್ತು ಅಡ್ಡ ದಿನ ಎಂಚ ಪೋಡೊಂದು ಪಾರೊಂದು ಪೋಣು ಎಂಕ್ರೀತ ನಿಜವಲ್ಲ ಬೇಜಾರ ಒಂದು ರಿಟರ್ನ್ ಆವರೆ. I miss that weather. Okay, thank you so much. Inita vlog and idege end month ondule nikul raddu vlog la I know definitely enjoy month duppare boka ಮಾತರೆಗ್ಲ ಶೇರ್ ಮನ್ಪುಲೆ. ಸೊ ಈ ರೆಸಾರ್ಟ್ ದಲ ಮಾತರೆಗ್ಲ ಪನ್ಲೆ ನಿಕುಲ್ ದಾದಾನಲ್ಲ ಚಿಕ್ಕಮಗಳೂರಿಗೆ ಬರ್ಪನ ಪ್ಲಾನ್ ಇತ್ತನ ಡೆಫಿನೆಟ್ಲಿ ನಿಕುಲ್ ಈ ರೆಸಾರ್ಟ್ ಸ್ಟೇ ಆವಡು ದಾಯಪಂಡ ಕೂಲ್ ಆದುಂಡು ಬೊಕ್ಕ ರೆಸಾರ್ಟ್ ಎಡ್ಡೆ ಜಾಗಡುಂಡು ಬೊಕ್ಕ ವರ್ತ್ ಇಟ್ ಅಂತ ತೋಚುನೆ ಎಂಕಲೆಗ್ ಕೊನೆಯ ಪ್ರೈಸ್ ಆಕಲ್ನ ಸ್ಟಾಫ್ ಪೂರ ನಮನ್ ಮಸ್ತ್ ಶೋಕು ತೂಗೊಂಡೇರು ಎಡ್ಡೆ ಪಾತೇರ್ವೇರು ಮಸ್ತ್ ಶೋಕ್ ತೂಗೊಂಡೇರು. ಸೊ ಆತೆ thank you so much, lots of love and piratikku and beautiful aina vlog to go keep waiting. Bye.